ಒಂದು ಆನೆಗುಡ್ಡೆದ ಎಕ್ಸಾಕ್ಟ್ಲಿ ಆಪೋಸಿಟೆಡ್ ಮುಲ್ಪ ಸ್ಟೆಪ್ ಉಂಡು ಈ ಒಂಜಿ ಆನೆಗುಡ್ಡೆಗೆ ಬರ್ತದ ನಮ್ಮ ಗಾಡಿದ ಒಂಜಿ ಪೂಜೆನ ಮಲ್ಪನ ಚಿತ್ರ ಒಂಜಿ ಕ್ರಮ ಒಂದು ಹೋಟೆಲ್ ಪಿದೈರ್ತು ಅನ್ನೋ ಗೊತ್ತಾಪುಜಿ ಕಿಂಜ ಅಂದೆ ನೋಡು ಆಂಡ ಫಸ್ಟ್ ಫ್ಲೋರ್ ಬತ್ತ ಬಾರಿ ಶೋಕು ನಮ್ಮ ದೇವಸ್ಥಾನದೊಳಗೆ ಆಯ್ನಾಥ ನಡತ ಪೋರೆಗೆ ಪ್ರಯತ್ನ ಅಲ್ಪಡು ಅದಕ್ಕೆ ಇನ್ನೋಡು ಪುರ ಎಂಕಲ್ ಶಾಲೆಗೆ ಟೂರ್ಗೆ ಬಂದಾಗ ಸ್ಟೆಪ್ ಏತುಂಡು ಲೆಕ್ಕ ಅಲ್ಪುನು ಇವಾಗ ಮಿಸ್ ಆಪಿ ಮಾತರಿಗ್ಲ ಸೊಲ್ಮೇಲು ಯಾನ ನಿಕ್ಲೆ ನಮ್ಮ ಓಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ bolpu ಇನಿ ಕಾಂಡೆ ಒಂಜಿ ಸಂಡೆದ ದಿನ ಮಾರ್ಚ್ 2 ತಾರೀಕು ಎಂಕುಲು ಆನೆಗುಡ್ಡೆ ದೇವಸ್ಥಾನಕ್ಕೆ ಪಿದಾರ್ದ ಆನೆಗುಡ್ಡೆ ದೇವಸ್ಥಾನ ಉಡುಪಿರ್ದು ನಮಗೆ 25 ಕಿಲೋಮೀಟರ್ ದೂರ ಉಂಡು ಅಂಚೆನೆ ಕುಡ್ಲರ್ದು ಪಿದಾಡುವರ್ದ ಈಗಲೆಗೆ 85 ಕಿಲೋಮೀಟರ್ ಮುರುಡೇಶ್ವರದ್ದು ಬರ್ಪಿನಾಗುಲಾಂಡ ಒಂಜಿ 70 ಕಿಲೋಮೀಟರ್ ದಾತು ದೂರ ಉಂಡು ಆಡ್ವಾಗ ಆನೆಗುಡ್ಡೆಗೆ ಕುಂಭಾಶಿ ಅಂದಲ ಪನ್ಪೇರು ಬೊಕ ಮುಲ್ಪ ಮಸ್ತ್ ವಿಶೇಷತೆ ಉಂಡು ಅವು ಏನ ಪುರ ವಿಶೇಷತೆ ಉಂಡು ಪನ್ಪಿನೇನ ದೇವಸ್ಥಾನಕ್ಕೆ ಪೋದು ತೆರಿಯೋಂಗ ಇದು ದೇವಸ್ಥಾನಕ್ಕೆ ಪೋಯಿ ಕಾಂಡೆ ಇಲ್ಲಡ್ ಬನ್ನಗ ಚಾಪಾರ್ದು ಬೈದಿತ್ತು ಜಾಂಚಾದ್ ದೇವಸ್ಥಾನಕ್ಕೆ ಪೋನಗನೆ ಒಂಜಿ ಆನ್ ದ ವೇ ಕೋಟಡ್ ಅಮೃತೇಶ್ವರಿ ದೇವಸ್ಥಾನ ಉಂಡು ಅಮೃತೇಶ್ವರಿ ದೇವಸ್ಥಾನಕ್ಲ ಕೈಮುಗ್ಗಿ ಇರುತ್ತೆ ನಂಚ ಕೈಮುಗ್ಗಿಯ ಇತ್ತ ನಮ್ಮ ಅಲ್ತಿರ್ದು ಡೈರೆಕ್ಟ್ ಹೋಟೆಲ್ ಉಂಡು ಲತಾ ಪಂಡದ ಒಂದು ಕೋಟದ ಫೇಮಸ್ ಹೋಟೆಲ್ ಅಡೆಗೆ ಬೋದು ಚಾಪಾರ್ದು ಬೊಕ್ಕ ನಮ್ಮ ಆನೆಗುಡ್ಡೆ ಪೋಯಿ ಬೊಕ್ಕ ಅಮೃತೇಶ್ವರಿ ದೇವಸ್ಥಾನದ ಬಗ್ಗೆ ಪನ್ನೊಡೊಂದಾಂಡ ಅವು ಹಲವು ಮಕ್ಕಳ ತಾಯಿ ಅಂದದೆ ಫೇಮಸ್ ಆಯಿನ ಒಂಜಿ ದೇವಸ್ಥಾನ ಐತ ವ್ಲಾಗ್ ನಾನೊಂಜಿ ದಿನ ಬತ್ತದ ಮಲ್ಪೆ ಇನ್ನಿತ್ತ ನಮ್ಮ ಡೈರೆಕ್ಟ್ ಚಾಪಾರ್ದು ಆನೆಗುಡ್ಡೆ ದೇವಸ್ಥಾನ ಪೋಯಿ ಒಂದು ಹೋಟೆಲ್ ಪಿದೈರ್ತು ಅನ್ನೋ ಗೊತ್ತಾಪುಜಿ ಕಿಂಜ ಅಂದೆ ನೋಡು ಆಂಡ ಫಸ್ಟ್ ಫ್ಲೋರ್ ಬತ್ತ ಕುಡ ಮೇಲೆ ಹೋಗಿ ಬಂದಿರು ಅಂಚಿತ್ತು ಸೆಕೆಂಡ್ ಫ್ಲೋರ್ ಹೋದು ನಮ್ಮ ಕಾಂಡದ ಬ್ರೇಕ್ಫಾಸ್ಟ್ ಮಾಡ್ತದಲ್ಲ ವ್ಯೂ ತುಲೆ ಶೋಕೊಂಡು ಸ್ವಲ್ಪ ಹೋಟೆಲ್ ಡೋಲ ಇಡ್ತು ಓಲಿ ಒಂಜಿ ಡೆಕೋರೇಷನ್ ಬಾರಿ ಶೋಕೊಂಡು ಒಂದು ನಮ್ಮ ಒಂದೆಟ್ಟು ಮಲ್ದೀನ್ ಬೈಟ್ ಮಲ್ದೀನ್ ಅಂಚಿರ್ದು ತೋಜಲೆ ಬೊಕ ಆಸ್ಕರ್ ಫೆರ್ನಾಂಡಿಸ್ ಪೂರ ಬೈದೆರ್ಗೆ ಈ ಹೋಟೆಲ್ಗೆ ಅಂಚ ಫೋಟೋ ಪೂರ ಪಾಡ್ದೇರು ವ್ಯೂ ಎಡ್ಡುಂಡು ಮುಲ್ಪ ಸುಮಾರು ಜನ ಸೆಲೆಬ್ರಿಟೀಸ್ ಅದು ಪಡು ಅಯ್ಬಕ್ಕ ತುಲಿ ಬೈದಿರ್ತದೆ ಮುಲ್ಪ ತುಲಿ ಅನಂತ್ ನಾಗುಲ್ಲೇರು ಅಯ್ಬಕ್ಕ ಜಯಂತ್ ಕೈಕಿಣಿ ಸುಮಾರು ಜನ ಬೈದಿನ ಪೂರ ಫೋಟೋಸ್ ಉಂಡು ಮಸ್ತ್ ಫೇಮಸ್ ಉಂಡು ನಿಕುಲ್ಲ ಇಂಚಿ ಬತ್ತರಡ ಈ ಒಂದು ಹೋಟೆಲ್ಗೆ ಬಲೆ ಫುಡ್ಲ ಟೇಸ್ಟ್ ಉಂಡು ಎಂಕುಲ್ ಲಾಸ್ಟ್ ಟೈಮ್ ಅಮೃತೇಶ್ವರಿ ಟೆಂಪಲ್ಗೆ ಬತ್ತಿತ್ತ ಟೀಚರ್ಸ್ ಪುರ ಅದಾಗ ಎಂಕಲಿಗೆ ಒಂದು ಗೊತ್ತಿತ್ತು ಸೆಕೆಂಡ್ ಫ್ಲೋರ್ ಉಡುಪುನ ಫಸ್ಟ್ ಫ್ಲೋರ್ ಉಡು ಎಂಕಲ್ ಕುಲ್ಲುದು ಬ್ರೇಕ್ಫಾಸ್ಟ್ ಮಾಡ್ತಾ ಹೋದಿತ್ತ ನಿಕುಲ್ಲ ಈ ಪ್ಲೇಸ್ಗೆ ಬರ್ತಾರಡೆ ಈ ಒಂಜಿ ಹೋಟೆಲ್ಗೆ ಖಂಡಿತ ವಿಸಿಟ್ ಮಾಡ್ಬೋದು ಎಂಕಲ್ ತಿಂಡಿ ಆರ್ಡರ್ ಮಲ್ತಿತ್ತ ಪಲಾವು ಬೊಕ ವಡೆ ಸಾಂಬಾರ್ ಅವು ತೋವೆದೊಟ್ಟು ಡಿಪ್ ಮಲ್ಪುನ ಬೆಚ್ಚ ಉಂಡು ತುಕ ಟೇಸ್ಟ್ ಉಂಡು ತುಕ ಮುಲ್ತ ಫುಡ್ ಪಂಡ್ರೆ ಗಿಜ್ಜಿ ಬೆಚ್ಚ ಉಂಡು ಬಾರಿ ಟೇಸ್ಟ್ ಉಂಡು ಸ್ಲೋಕು ವೇದಗ್ಲ ಅಂಚೇರಿ ಪಲಾವ್ ಪಂಡ ಬಾರಿ ಇಷ್ಟ ಅಗು ಲಕ್ಕದ ಜೇರಿ ಅಂಬರ್ನಾಗ ಒಂದೆಂಚು ಉಂಟು ವಡ ಬಾರಿ ಶೋಕು ಬೆಚ್ಚ ಚಾ ಬಂಡ ಸುಮಾರು ಟೈಮ್ ಆಂಡ್ ಕಾಂಡ ಚಾ ಪರ್ಪಿನ ಬಿಡ್ತೇನೆ ಅವು ಪಣ ಅಭ್ಯಾಸ ಆದಿತ್ತು ಚಾ ಇಜ್ಜಿಗೆ ತರಬೇನೆ ಪಿನ ಚಾ ಈಗ ಚಾ ಪರ್ಪಿನ ಬಿಡ್ತೇನೆ ಯಾಪಲ್ಲ ರಿಂಚ ಪರ್ಪ ಇತ್ತೆ ನಮ್ಮ ಹೋಟೆಲ್ ಚಾ ಮಾತ ಪರ್ದು ಅಲ್ಪ ಒಂಜಿ ಕಜ್ಜಾಯ ಎಲ್ಲ ಇತ್ತುಂಡು ಕಜ್ಜಾಯ ಪಂಡ ಅವು ತಾರದಂಡ ಮಲ್ದಿನಗೆ ಬಿಲ್ಲು ಕೊರೆ ಪೊಪ್ಪಿನ ಅಲ್ಪ ಆಗಲ್ ಕೊರಿಯರ್ ಎಂಕಲೆಗ್ ಲಾಯ್ಕ್ ಇತ್ತುಂಡು ಅವು ಟೇಸ್ಟ್ ಉಂಡು ಪಂಡೇರು ಇಲ್ಲ ಪೋದು ಎಂಚುಂಡು ತೂ ಟೇಸ್ಟ್ ಒಕ್ಕ ಹೋಳಿಗೆ ಇತ್ತುಂಡು ನೆಯ್ಯಿ ಮಾತ ಮಾರೆಗ್ ದಿದಿತ್ತರು ನಿಕುಲ ಹೋಟೆಲ್ ಬತ್ತಡ ಫುಡ್ಲ ಟೇಸ್ಟ್ ಉಂಡು ಅಂಜನೆ ಕೆಲವು ಪುರ ಐಟಮ್ಸ್ ಪುರ ಐಟ ಕ್ಯಾಶ್ ಕೌಂಟರ್ ಮಾರೆ ದಿದುಪ್ಪೇರು ಅವೆಲ್ಲ ಗೆತ್ತೋಲ್ಲ ಇತ್ತೆ ನಮ್ಮ ಪೋಂದುಲ ಆನೆಗುಡ್ಡೆಗೆ ನಾನು ಮುಲ್ತುರ್ದು ಕೋಟರ್ದು ಮಸ್ತ್ ಕೈತಲ್ ಉಂಡು ಆನೆಗುಡ್ಡೆ ನಮ್ಮ ನೆಕ್ಸ್ಟ್ ಆನೆಗುಡ್ಡೆ ಸಿಕ್ಕ ಇತ್ತೆ ನಮ್ಮ ನ್ಯಾಷನಲ್ ಹೈವೇ NH17 ಉಲ್ಲ ತುಲೆ ನಮಕ್ ಒಂದು ದೇವಸ್ಥಾನದ ದ್ವಾರ ಉಡುಲ್ಲ ಮುಲ್ತುರ್ದು 1 ಕಿಲೋಮೀಟರ್ ಉಲಾಯ್ ಪೋಂಡ ನಮ್ಮ ಆನೆಗುಡ್ಡೆ ದೇವಸ್ಥಾನ ಸಿಕ್ಕುಡು
ನಮ್ಮ ಒಂದು ಆನೆಗುಡ್ಡೆ ಎಂಟ್ರೆನ್ಸ್ ದ್ವಾರದಲ್ಪನೆ ಆನೆಗುಡ್ಡೆಗೆ ಪೋನಾಗ ದ್ವಾರದಲ್ಪ ಲೆಫ್ಟ್ ಸೈಡ್ ಇಡು ಒಂಜಿ ಕಿನ್ನಿ ಒಂಜಿ ಅಂಗಡಿ ತೊಂದುಲ್ಲ ನಿಗಲು ಮುಲ್ಪ ಎಡ್ಡೆ ಚರ್ಮುರಿ ತಿಕ್ಕುಡು ಬಾರಿ ಟೇಸ್ಟ್ ಉಪ್ಪುಡು ಅವು ಕ್ರಿಸ್ಪಿಲಾದ ಉಪ್ಪುಡು ಐಟೆ ಟೈಮಿಂಗ್ಸ್ಲ ಬರ್ದಿರು ಕಾಂಡೆ 10 1:30 ಗಂಟೆ ಮುಟ್ಟ ಕೂಡ ಬಯ್ಯ 4 ಗಂಟೆ ಇರ್ದು 2 ಗಂಟೆ ಮುಟ್ಟಗೆ ನಿಕುಲ್ ಬತ್ತಾಡ ಮುಲ್ಪದ ಒಂಜಿ ಚರ್ಮುರಿನಿ ಮಿಸ್ ಮಲ್ಪೊಡ್ಚಿ ರೇಟ್ ಒಂಚೂರು ಜಾಸ್ತಿ ಉಂಡು ಆಂಡಲ್ಲ ಓಕೆ ತಿನ್ನೋಲಿ ವರ ಟ್ರೈ ಮಲ್ಪೋಲಿ ಓಕೆ. ಈ ದೇವಸ್ಥಾನಕ್ಕೆ ಬರ್ಪಿನ ಉದ್ದೇಶ ದಾದಂದು ಪನ್ನಂಡ ಗಣೇಶ ಚತುರ್ಥಿದಾಗ ಈ ಒಂಜಿ ದೇವಸ್ಥಾನದ ಮಸ್ತ್ ವಿಶೇಷತೆ ಉಪ್ಪುಡು ಆಡ್ಬಕ್ಕ ಡಿಸೆಂಬರ್ ತಿಂಗಳು ಈ ಒಂಜಿ ದೇವಸ್ಥಾನದ ರಥೋತ್ಸವ ಎಲ್ಲ ನಡಪುಡು ಆಡ್ಬಕ್ಕ ಏರೆಂಡಲ ಪೊಸಾತ್ ಗಾಡಿ ಮಾತಗೆ ತೊಂಡೆರಡ ಜಾಸ್ತಿ ಅದು ನಮ್ಮ ಗ್ರಾಮ ದೇವರ ನಡೆ ಪೋಪ ಆಡ್ಬಕ್ಕ ನಮ್ಮ ಊರದ ಗಣಪತಿ ದೇವಸ್ಥಾನಕ್ಕೆ ಹೋದು ಆ ಗಾಡಿಗೆ ಒಂಜಿ ಪೂಜೆನ್ ಮಲ್ಪವ ಆಡ್ಬಕ್ಕ ಸಮಯ ಸಂದರ್ಭ ಪೂರ ಕೂಡ್ದು ಬತ್ತಂಡ ಈ ಒಂಜಿ ಆನೆಗುಡ್ಡೆಗೆ ಬತ್ತದ ನಮ್ಮ ಗಾಡಿದ ಒಂಜಿ ಪೂಜೆನ್ ಮಲ್ಪನ ಚಿತ್ರ ಒಂಜಿ ಕ್ರಮ ಲಪ್ಪುಣ ಅಂಚೆ ಇನ್ನು ಎನ್ನ ಫ್ರೆಂಡ್ನ ಗಾಡಿನ ಪಸೊಂದು ಎಂಕಲು ಆನೆಗುಡ್ಡೆಗೆ ಬೈದ ಫಸ್ಟ್ ಗಾದಿ ರಶೀದಿ ಮಲ್ದ ಸೇವಾ ಕೌಂಟರ್ ರಶೀದಿಗೆ ನೋಡು ಆಡ್ಬೇಕು ಎಲ್ಲರದೇ ನಿಗಲು ಹಣ್ಣು ಕಾಯಿ ತಡ ಮಲ್ಲೆಜ್ಜಿ ಇಜಿನ ಮುಲ್ಪ ಅಂಗಡಿಲುಲ್ಲ ಅಂಗಡಿ ನಿಗಲ ಹಣ್ಣು ಕಾಯಿನಿಗೆ ತಂದು ಮುಲ್ಪ ಭಟ್ರು ಉಪ್ಪೇರು ಅರಡ ಪಂಡರಡ ಗಾಡಿದ ನಿಗಲ ಪೂಜೆ ಮಲ್ಪ ಕೊರ್ಪೇರು ಅಂಚ ಇನ್ನು ಎನ್ನ ಒಂಜಿ ಫ್ರೆಂಡ್ನ ಗಾಡಿ ಪೂಜೆ ಎಲ್ಲ ಮಲ್ಪೇರೆತ್ತಾನೆ ಗಾಡಿಗೆ ತಂದು ಒಂಜಿ 2 ತಿಂಗೋಲಾಂಡ್ ಆಂಡ ಊರದ ಗಣಪತಿ ದೇವಸ್ಥಾನ ಗಾಡಿದ ಪೂಜೆ ಮಲ್ತದಡು ಇತ್ತೆ ಇನ್ನು ಎಂಕಲಿಗೆ ಸಮಯ ಸಂದರ್ಭ ಕೂಡ್ದು ಬತ್ತಾನೆ ಅಂಚ ಅದು ಪನಗೆ ಆನೆಗುಡ್ಡೆಗೆ ಗಾಡಿದ ಪೂಜೆಗೆ ಬೈದ ನಿಕಲ್ನಾಲ ಗಾಡಿ ಮಾತಗೆ ತಂದಿತ್ತಡ ಈ ಒಂಜಿ ದೇವಸ್ಥಾನಕ್ಕೆ ಬತ್ತದು ಗಾಡಿ ಪೂಜೆ ಮಲ್ಪಲ್ಲಿ ಬಾರಿ ಎಡ್ಡೆ ಅಪ್ಪು. ಗಾಡಿದ ಪೂಜೆ ಮಲ್ತೊಂದುಲ್ಲೇರು ನಮಕ್ ಆನೆಗುಡ್ಡೆ ದೇವಸ್ಥಾನ ಸಬ್ಸ್ಕ್ರೈಬರ್ ಸಿಕ್ಕಿರು ಮಲ್ಪೆದಗುಲ್ಗೆ ಅಗಲ್ ಮಲ್ಪೆದಗುಲ್ಗೆ ಅಗಲ್ ಪಂಡೇರು ಸಬ್ಸ್ಕ್ರೈಬರ್ಸ್ ಅಂತ ಖುಷಿ ಅಂಡ್ ಪಾತಿರ್ನಾಗ ಇತ್ತೆ ಗಾಡಿದ ಪೂಜೆ ಅಂಡ್ ಅಲ್ಪ ಲಿಂಬೆ ದೀಪೇರು ಐತ ಮಿತ್ತಡು ಗಾಡಿನ ಕೊನೋರೆಪ್ಪುಂಡು ಭಟ್ರು ಲಾಯ್ಕಡೆ ಪನ್ನೊಂಡೇರು ಖುಷಿ ಆಪುಂಡು ದೇವರಿಗೆ ನಮಸ್ಕಾರ ಮಲ್ತದ ಒಂಜಿ ತಾರೆ ಇಲ್ಲ ಕೊರ್ಪೇರು ಅವೇನಲ್ಪ ಒಂಜಿ ಕಲ್ಲು ಉಪ್ಪುಂಡು ಐಕ್ ದರ್ಪೆರಿಗೆ ಇಪ್ಪುಂಡು ಆಡ್ಬಕ್ಕ ಗಾಡಿ ಬಿಡ್ರೆ ಅನ್ಪೇರು ಸುಮಾರು ಜನ ಬೈದಿರು ಮುಲ್ಪ ಗಾಡಿ ಪೂಜೆಗೆ ಪೂರ 2 ವೀಲರ್ 4 ವೀಲರ್ ಅಂಚ ಮಸ್ತ್ ಗಾಡಿ ಪೂರ ಪಸಂದ್ ಬೈದೇರು. ಇತ್ತೆ ಗಾಡಿದ ಪೂಜೆ ಪೂರ ಆದು ನಮ್ಮ ಈಸ ದೇವಸ್ಥಾನದ ಉಲೈಪ ಒಂದಿಲ್ಲ ಈ ದೇವಸ್ಥಾನಕ್ಕೆ ಕುಂಭಾಶಿ ಮಾತ್ರ ಅತ್ತಂದೆ ಗೌತಮ ಕ್ಷೇತ್ರ ಹರಿಹರ ಕ್ಷೇತ್ರ ಮಧುಕಾನನ ಆಡ್ಬಕ್ಕ ಮಸ್ತ್ ಪುದರ್ಡ್ ಲೆಪ್ಪುವೆರಿ ಈ ದೇವಸ್ಥಾನನು ಈ ದೇವಸ್ಥಾನಕ್ಕೆ ಮಸ್ತ್ ವಿಶೇಷತೆ ಉಂಡು ನಮ್ಮ ಓಂಡಲ್ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಡ್ಡ ದುಂಬುಲ ಈ ದೇವಸ್ಥಾನಕ್ಕೆ ಬತ್ತದ ಪೋಪೇರು ಇಲ್ಲೋ ಕೆಲ ಅದುಪ್ಪಡು ಮದ್ಮೆ ಅದುಪ್ಪಡು ಏನಲ್ಲ ಒಂಜಿ ಎಡ್ಡೆ ಕೆಲಸ ಮಲ್ಪುಡು ದುಂಬುಲ ಈ ಒಂಜಿ ದೇವಸ್ಥಾನದ ಬತ್ತದ ಆಶೀರ್ವಾದನಿಗೆ ತಂದು ಪೋಪೇರು ಇತ್ತೆ ನಮ್ಮ ದೇವಸ್ಥಾನದ ಉಲೈ ಪೋಯಿ ಬೊಕ ಈ ದೇವಸ್ಥಾನದ ಆಸುಪಾಸಡು ನಾಗಾಚಲ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಅದುಪ್ಪಡು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಅದುಪ್ಪಡು ಆಡ್ಬಕ್ಕ ನಮ್ಮ ಸೂರ್ಯನಾರಾಯಣ ದೇವಸ್ಥಾನ ಅಂಚ ಮಸ್ತ್ ದೇವಸ್ಥಾನಲುಲ್ಲ ನಿಕಲೆಗ್ ಸಮಯ ಇತ್ತಂಡ ಆ ದೇವಸ್ಥಾನಲೆಗ್ಲ ಭೇಟಿ ಕೊರ್ಲ ಇತ್ತೆ ಎಂಕುಲು ಮುಲ್ಪ ನಾಗದೇವರನ ಸನ್ನಿಧಾನಕ್ಕೆ ಪೋಂದುಲ್ಲ. ಇತ್ತೆ ನಾಗದೇವರನ ಆಶೀರ್ವಾದವನ್ನು ಪಡೆಯೊಂದು ನಮ್ಮ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮನವರ ದೇವಸ್ಥಾನ ಉಂಡು ಇಟ್ಟು ಬರೀಟೆ ಅಡೆಗೆ ಪೋಂದುಲ್ಲ.
ಇತ್ತೆ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಿಯರಿಗೆ ಕೈ ಮುಗಿದು ಗಂಗಾ ಸನ್ನಿಧಾನದ ಹರಿಹರ ದೇವರು ಅಡೆ ಪೋಂದುಲ್ಲ ಒಂದು ಆನೆಗುಡ್ಡೆದ ಎಕ್ಸಾಕ್ಟ್ಲಿ ಆಪೋಸಿಟೆಡ್ ಮುಲ್ಪ ಸ್ಟೆಪ್ ಉಂಡು ಫುಲ್ ಕಾಡದ ನಡುಟು ಉಂಡು ಆ ಸ್ಟೆಪ್ ಹಿಡ್ದು ಪೋಯರಡು ನಿಗಲಿಗೆ ಹರಿಹರ ದೇವರನ್ನ ಪುಣ್ಯ ಸ್ಥಳ ಸಿಕ್ಕುಂಡು ಹರಿಹರ ದೇವರಿಗೆ ಕಲೆ ಮಸ್ತ್ ಕೈತಲ್ಲ ಏನಕ್ಕೆ ಕೇದಾರದ ಬ್ರಹ್ಮಕಲಶೋತ್ಸವದ ವೀಡಿಯೋಲ ನಿಗಲ್ ನಾನು ದುಂಬುಗು ತೂವೇರುಳ್ಳರೆ ನನ್ನ ಚಾನಲ್ಡು ಹೊರೆ ಕಾಣಿಕೆದ ಆದುಪಡು ಆಯ್ಬಕ್ಕ ಶಿವರಾತ್ರಿ ಉತ್ಸವದ ಆದುಪಡು ಬ್ರಹ್ಮಕಲಶೋತ್ಸವದ ಆದುಪಡು ಬಕ್ಕ ಭಜನೆದ ಪುರ ಆದುಪಡು ವೀಡಿಯೋಸ್ ಏನು ಪಾಡುವೆ ಅಂಚ ಹರಿಹರನ ಪುಣ್ಯಕ್ಷೇತ್ರ ಮುಲ್ಪಲುಂಡುಗೆ ಅಡೆಗ್ಲ ಪೋಯಿನಮ್ಮ ಬಲೆ ಮುಲ್ಪ ಸುಮಾರು ಸ್ಟೆಪ್ ಉಂಡು ಅದಕ್ಕೆ ಇನ್ನೋಡು ಬರ ಎಂಕಲ್ ಶಾಲೆಗೆ ಟೂರಿಗೆ ಬಂದಾಗ ಸ್ಟೆಪ್ ಏತುಂಡು ಲೆಕ್ಕ ಅಲ್ಪುನು ಅವಾಗ ಮಿಸ್ ಆಪಿನು ಒಂಜಿ ಮಿಸ್ ಆಪಿನು ಅಂಚ ಮಾತ ಯಾನ್ ಸೈಂಟ್ ಫ್ರಾನ್ಸಿಸ್ ಕಲ್ದಿನಿ ಅಲ್ಪರ್ದು ಎಂಕುಲು ಅವರ ಬತ್ತಿತ್ತ ಆನೆಗುಡ್ಡೆಗೆ ಅಪ್ಪಾಗ ಹೆಂಗೆ ನೆನಪುಂಡು ನೆನಪುಂಡು ಯಾನ್ ಜಿಮ್ ಜಾಮ್ ಬಿಸ್ಕಿಟ್ ಬರ್ಪುಂಡು ಅಪ್ಪಾಗ ಐತೆ ಏನಾನು ಪುದರ್ ಬೇತೆತ್ತಂಡು ಆ ಬಿಸ್ಕಿಟ್ ಹಿಡ್ದ ನಡುಟು ಹೋಗಿ ದ್ರಾಕ್ಷಿದೆಲ್ಲ ಕೊಪ್ಪುಂಡು ಅವು ಬಿಸ್ಕಿಟ್ ಕಂತು ಕೊರ್ಲೆ ಯಾನ್ ಅದಾಗ ಟ್ರಿಪ್ಪು ಒಪ್ಪಂದೆ ನಮ್ಮಡ ಬಂದಿತ್ತೆ ಟ್ರಿಪ್ಪಿಗೆ ಪೂರ ಕಡಪುಡು ನಿತ್ತಿಜರು ಆಂಡಲ್ಲಿ ಎಂಚಲ್ ಒಂಜಿ ಆ ಪಪ್ಪಡ ಪೂರ ಪರ್ಮಿಷನ್ಗೆ ತಂದು ಲಾಸ್ಟ್ಗಿಲ್ಲ ಈ ಒಂಜಿ ದೇವಸ್ಥಾನಕ್ಕೆ ಟ್ರಿಪ್ಪಿಗೆ ಬೈದೆ ಹಿಂಗಿತ್ತೆ ಆ ದಿನ ಪೂರ ನೆನಪಾವನು ನೆಂಕ್ ಎನ್ನೊಟ್ಟಿಗೆ ಆನೆಗುಡ್ಡೆಗೆ ಆ ಟೈಮ್ಡು ಏರು ಪೂರ ಟ್ರಿಪ್ ಬೈದಾರು ನೆನಪಿತ್ತೇನೆ ಕಮೆಂಟೆಡ್ ಮಾಡಲಿ ಆನೆಗುಡ್ಡೆದ ಉಲೈಡ್ ಲಂಚನೆ ನಮಕ್ ವೀಡಿಯೋ ಪುರ ಮಲ್ಪೆರ್ ಬುಡ್ಪುಜೇರು ಆ ಒಂಜಿ ಲೆಕ್ಕೋಡು ಲಾಯ್ಕ್ ಒಂಜೊಂಜಿ ದೇವಸ್ಥಾನದ ಒಂಜೊಂಜಿ ನಂಬಿಕೆ ಉಪ್ಪುಂಡು ಅಂಚದು ಉಲೈಡ್ ವೀಡಿಯೋ ಮಲ್ಪೆರ್ ಇತ್ತಿಜಿ ನಿಕುಲಾದೆ ಬತ್ತದು ದೇವರನ ಆಶೀರ್ವಾದನ ಪಡೆಯೋನ್ಲೆ ಅಡ್ಬಕ್ಕ ಗಣಪತಿ ದೇವರನ ಒಂಜಿ ಮೂರ್ತಿ ಎಂಚ ಉಂಡು ಪಂಡ ಉಸುದಿನ ಮೂರ್ತಿ ರಡ್ಡ್ ಮಿತ್ತದೆರ್ದಿನ ಕೈ ಬಕ್ಕ ರಡ್ಡ್ ತಿರ್ತು ತೋಜದಿನ ಕೈ ಉಂಡು ಮಿತ್ತದೆರ್ದಿನ ಕೈ ತಾರ್ತದಾದಂದು ಮಂಡ ವರದ ಹಸ್ತ ಅಂದು ಬಂದ್ಪೇರು ನಮಕ್ ಪೂರ ಏನಿನ ಪೂರ ನಮ್ಮ ದೇವರು ಸಿದ್ಧಿ ಮಲ್ಪುವರಿಗೆ ಐಕ ಅವು ಕೈ ಇಂಚ ಮಿತ್ತದೆರ್ತದಿನ ಒಂದೇಟು ಬಂಗಿಡುಂಡು ಬಕ್ಕ ರಡ್ಡ್ ಕೈ ತಿರ್ತು ತೋಜದಿನ ಬಂಗಿಡುಂಡು ನಿಕುಲ ಬಲೆ ಗಣಪತಿ ದೇವರನ ಆಶೀರ್ವಾದನ ಪಡೆಯೋನ್ಲೆ ಅಂಚೆ ನಿತ್ಯ ನಮ್ಮ ಹರಿಹರ ದೇವರಿನ ತೂವೆರೆ ಪೋಂದುಲ್ಲ ತುಲೆ ಒಂದು ಗಂಗಾ ಒಂದು ನೀರ್ದ ನಡುಟು ಆ ದೇವಸ್ಥಾನ ಒಪ್ಪುನು ತಂಪುಂಡು ಈ ದೇವಸ್ಥಾನದ ಉಲೆ ಬತ್ತಡ ನಿಗಲಿ ಕಾರ್ದಿವನಗ ನಿಗಲಿ ಒಂಥರ ತಂಪು ಏನಿಕೊಂಡು ನೀರ್ದ ನಡುಟು ಉಪ್ಪು ನಾವು ದೇವಸ್ಥಾನ ಖುಷಿ ಆಪುಂಡು ಆ ದೇವಸ್ಥಾನದ ಉಲಾಯ್ದ ವೀಡಿಯೋ ಮಲ್ಪುಜಿ ನಿಕುಲಾದೆ ಬಲೆ ದೇವರನ ಆಶೀರ್ವಾದ ಪಡೆಯೋನ್ರಿಗೆ ಏರೇರು ಪೂರ ಬೈದು ಜರ್ತುಲೆ ಅಕುಲ ಐನತ್ತು ಬೇಗ ಈ ಒಂದು ದೇವಸ್ಥಾನಗೂ ಭೇಟಿ ಕೊರ್ಲೆ ಅಂದು ಪನೊಂದು ಇತ್ತೆಂಕುಲು ದೇವಸ್ಥಾನದ ಉಲಾಯ್ ಪೋಪ ಬೊಕ ಈ ಆನೆಗುಡ್ಡೆದ ಒಂಜಿ ವಿಶೇಷತೆ ದಾದಂದು ಪನ್ನಡ ಎಂಕುಲಿತೆ ಬಟ್ಟಡಕ್ಕೆ ಎನ್ನಕ್ಕೆ ಎಂಕಲಕ್ಕೆ ತೆರೆದು ಬತ್ತಂಡು ಆನೆಗುಡ್ಡೆ ಬರ್ಪಿನಗುಲು ಇತ್ತರಡ ಫಸ್ಟ್ಗೆ ಹರಿಹರ ಕ್ಷೇತ್ರದಡೆ ಬತ್ತದು ಮುಲ್ಪನೆ ಗಾಡಿದಿದ್ದು ದೇವರನ ಆಶೀರ್ವಾದವನ್ನು ಪಡೆಯವನೊಡ್ಗೆ ಆಶೀರ್ವಾದ ಪಡೆಯವನವ್ರದ್ದು ದುಂಬು ಮುಲ್ಪ ಕೆರೆಟ್ ಕಾರನ್ನು ದೆಕ್ಕದು ನಿಗಲು ದೇವರನ ಆಶೀರ್ವಾದವನ್ನು ಪಡೆಯೊಂದು ಬೊಕ್ಕ ಸ್ಟೆಪ್ಪನ್ನು ಮಿತ್ತರೊಂದು ಮಿತ್ತುಪೋದು ಗಣಪತಿ ದೇವಸ್ಥಾನ ವಿನಾಯಕ ದೇವಸ್ಥಾನ ಅಡೆಪೋದು ಕೈ ಮುಗ್ಗಿಯುಡ್ಗೆ ಎಂಕುಲೇನ ಮಲ್ತ ಬಣ್ಣಂಡ ಫಸ್ಟ್ ಆನೆಗುಡ್ಡೆಗೆ ಅಲ್ಪ ಪೋದು ಗಣಪತಿ ದೇವರನ ಆಶೀರ್ವಾದ ಪಡೆಯೊಂದು ಅಲ್ತಿರ್ದು ಬೊಕ್ಕ ಇಡೆ ಬತ್ತ ಅಣೆಂಕಲ್ ಬನ್ನಾಗ ಎನಿಸಾಡು ನೀರಿಡು ಕಾರ್ ದೆಕ್ಕಗಂದು ಬೊಕ್ಕ ಎಂಕಲ್ ದೆಕ್ಕಜ ನಿಜವಾದ ತೂರು ಪೋಣೆ ಏನ ಮಾಡ ಗಣಪತಿ ದೇವಸ್ಥಾನ ಫಸ್ಟ್ ಪೋಯರಡಲ್ಲ ತತ್ತದು ನಿಗಲಿ ಗೊತ್ತುಪ್ಪ ಅಂದರೆ ಗಣಪತಿ ದೇವಸ್ಥಾನ ಪೋಯರಂದೇನಲ್ಲಿ ಪೋದು ನೆಕ್ಸ್ಟ್ ನಿಗಲು ಆ ಸ್ಟೆಪ್ ಜತ್ತೊಂಬತ್ತದು ಇಡೇ ಬನ್ನಾಗ ಕಾರಿಂದ ಎಕ್ಕೊಂದು ದೇವಸ್ಥಾನದಲ್ಲೇ ಪೋರೆ ಬಲ್ಲಿಗೆ ಅವೊಂಜಿ ನೆನಪು ಆಡ ಒಂದೇ ದೇವಸ್ಥಾನಕ್ಕೆ ಸುರುಕು ಬತ್ತಾರಡ ಕಾರಂದೇಕ ಒಂದು ದೇವರನ ಆಶೀರ್ವಾದವನ್ನು ಪಡೆಯೊಂದು ಬೊಕ್ಕ ನಿಗಲು ಗಣಪತಿ ದೇವಸ್ಥಾನ ಪೋರಿ ಈ ಒಂಜಿ ಪಾತ್ರೆ ನಿಗಲು ಎಪ್ಪುಗಳ ಮಾತ ಪೋರ್ಚಿ ಕೆಲವರಿಗೆ ಗೊತ್ತುಪ್ಪುಡು ಆಣ ಎಂಕಲೆ ತೆರೆದಿತ್ತಜ್ಜಿ ಆಣ ಎಂಕಲು ಇಂಚೆನೆ ಕೇನ್ನಾಗ ಎಂಕಲಿಗೆ ಆರು ಭಟ್ರು ಭಾರಿ ಶೋಕದ ಒಂಜಿ ಪಾತ್ರೆಯನ್ನು ಪಂಡೇರು ಅವು ಎಪ್ಪುಗಳ ನಿಗಲು ಮಾತ ಪೋರ್ಚಿ ಇತ್ತೆ ಹರಿಹರ ದೇವರನ ಆಶೀರ್ವಾದವನ್ನು ಪಡೆದಾಂಡು ಇತ್ತೆ ನಮ್ಮ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನಕ್ಕೆ ಹೋಗುವ ದಾರಿ ಸೂರ್ಯನಾರಾಯಣ ದೇವರೇ ಅಂತುವರೆ ಪೋಯಿ ಇಡೆಗೆ ನಿಗಲು ಕಾಣೆ ಬೇಗ ಬತ್ತರಡ ಲಾಯ್ಕ್ ಸೂರ್ಯ ಉದಯ ಅಪಿನಂಚಿತ್ತಿನ ಪೊರ್ತುಡು ಮುಲ್ಪನೆ ಮುಟ್ಟ ನಮ್ಮ ಹರಿಹರ ಕ್ಷೇತ್ರಗೆ ಪೋಯರಡ ಪಕ್ಕ ನಿಗಲಿಡೆ ಪೋಲಿ ಮುಟ್ಟುಂಡು ಮುಲ್ಪ ಗಾಡಿ ಎಲ್ಲ ಪೋಪುಂಡು ಒಂದು ರೋಡ್ ಮಲ್ದೇರು ಮುಲ್ಪ ಬೊಕ್ಕ ಒವೇ ದೇವಸ್ಥಾನ ಹೋಗ್ಲ ನಮ್ಮ ನಡತು ಪೋಣನೆ ಬಾರಿ ಲಾಯ್ಕ್ ಏನಕ್ಕೆ ಅಂದು ಕೇಂಡ
ನಡತೊಂಪೋನ ನಮಕ್ ಸಾಕಾಪುಡು ಅಂದತೆ ಕಾರ್ಗ್ ಕಲ್ಲು ಮುಳ್ಳೋ ಮಾತ ಕಂತುಡು ಅಪಗ ನಮಕ್ ದೇವರೇನು ತೂಂಡಲ ಒಂಜಿ ಸಾರ್ಥಕನೆ ಎನ್ನಿಸವುಡು ನಮ್ಮ ಬಂಗ ಬತ್ತದ ಏನಡಲ್ಲ ನಮಕ್ ಸಿದ್ಧಿ ಅಂಡ ಐತ ಫಲ ನಮಕ್ ಗೊತ್ತಾಪುಡು ಏನು ಬಂಗ ಬತ್ತೆ ಆಂಡ ನಮಕ್ ಸುಲಾಭಡು ಸಿಕ್ಕಂಡ ಹೋಗ್ಲ ಐಕ್ ಒಂಜಿ ಏನಂದ್ರೆ ಬೆಲೆ ಉಪ್ಪುಜಿ ನಮ್ಮ ಜೀವನಡು ಅಂಚದು ಬಂಗ ಬತ್ತದೇ ಹೋಗ್ಲ ನಮಕ್ ಸಿದ್ಧಿ ಆವಡು ಅಂಚದು ಉಪ್ಪನಾಗ ದೇವಸ್ಥಾನಗೂ ಗಾಡಿ ದೀದು ಒಲ್ಪ ನಡತೊಂಪೋರೆ ಇತ್ತರೆ ನಿಗ್ಲ ಆಯ್ನತ್ತೆ ನಡತೊಂಪೋರೆಗೆ ಟ್ರೈ ಮಲ್ಪಲೆ ಐಕೋಸ್ಕರನೇ ನಮ್ಮ ಶಬರಿಮಲೆಗೆ ಬರೋ ಪೋನಾಗ ಅಲ್ಪ ಪಂಪೆಯಲ್ಲಿ ಸ್ನಾನ ದೇವರ ಧ್ಯಾನ ಅಂದು ಬಂದ್ಪೇರು ಅಲ್ಪ ನಡತಂಬೋಪಿನಿ ಐಕೋಸ್ಕರ ಆಗಲು ಆ ದಿನ ನಡಪೆರೆಗೆ ಉಪ್ಪುಣದೆ ಆ ದಿನ ನಡಪೆರೆ ಉಪ್ಪುನ ಒಂಜಿ ಅಗಲಿಗೆ ತಾಕತ್ತು ಬರೋಡಂದು ಅಗಲು 6 ದಿನದ ವ್ರತ ಮಲ್ಪುನು ಅಪಗ ಅಗಲಿಗೆ ಒಂಜಿ ತಾಕತ್ತು ಬರ್ಪುಡು ಸೀದಾ ಪೋದು ನಮ್ಮ ಅಲ್ತರ ನಡತಂಬೋಪಾಯ ಪನ್ನೆಡ ವಾಪುಜಿ ಅವು ಸ್ವಾಮಿ ಅಯ್ಯಪ್ಪ ಸ್ವಾಮಿ ಪಾರ್ದಿನಗಲೆ ಮಾತ್ರ ಗೊತ್ತಾಯ್ತ ಬೆಲೆ ಅಂಚದು ನಮ್ಮ ದೇವಸ್ಥಾನಗಳಿಗೆ ಆಯ್ನಾಥ ನಡತಪೋರೆಗೆ ಪ್ರಯತ್ನ ಅಲ್ಪಡು ಕೆಲವೊಬ್ಬರು ಸಂಘ ಸಂಸ್ಥೆದಾಗಲು ಪಾದಯಾತ್ರೆ ಮಲ್ಪೇರು ಕಟೀಲಿಗೆ ಅಗನ ಊರುಡ್ದು ಕಟೀಲಿಗೆ ಪಾದಯಾತ್ರೆ ವಾರ ಪೋಪೇರು ಅವು ಮತ್ತೆ ಇಡ್ಡೆ ಜೀವೋಗ್ಲ ಇಡ್ಡೆ ನಮ್ಮ ಹೆಲ್ತ್ದ ಒಂದು ತುಯ್ಯಡ ಆರೋಗ್ಯಗ್ಲ ಇಡ್ಡೆ ನಡತಿನಾತ್ ಅಂಚಾದ ನಿಗಲೆಗ್ ಟ್ರೈ ಮಲ್ಪಲೆ ಆಯ್ನಾತ್ ಪಾದಯಾತ್ರೆ ಬರ ಪೋರೆಗ್ ತುಲೆ ಬತ್ತನಮ್ಮ ಶ್ರೀ ಸೂರ್ಯನಾರಾಯಣ ದೇವಸ್ಥಾನ ಕುಂಬಾಸಿ ಕಾಡದ ನಡೂಟುಂಡು ದೇವಸ್ಥಾನ ಬೊಕ ಆನೆಗುಡ್ಡೆ ದೇವಸ್ಥಾನ ಜೀರ್ಣೋದ್ಧಾರ ಆತೀನಿ 1985 ಯಾನಪ್ಪಗ ಪುಟ್ರೆಲ್ಲ ಬಿಟ್ಟುದು ಜಿ ಆ ಟೈಮಿಡೆ ಅವು ಜೀರ್ಣೋದ್ಧಾರ ಆತನಿಗೆ ಒಂದು ಪೂರ ಇತ್ತೆ ಆವೊಂದುಂಡ ಹತ್ರ ಇತ್ತೆ ಗಣಪತಿ ದೇವರನ ದರ್ಶನ ಆದುಪ್ಪಡು ನಾಗದೇವರನ ಆದುಪ್ಪಡು ದುರ್ಗಾ ಪರಮೇಶ್ವರಿ ಅಮ್ಮನ ದರ್ಶನ ಆದುಪ್ಪಡು ಅಂಚನೆ ಹರಿಹರ ದೇವರನ ಸೂರ್ಯನಾರಾಯಣ ದೇವರನ ಅಂಚ ಮಾತ ದೇವರನ ದರ್ಶನ ಪಡೆಯೊಂದು ನಮ್ಮ ಇತ್ತೆ ಕೂಡ ರಿಟರ್ನ್ ನಮ್ಮ ಗಾಡಿದಾಡೆ ಪೋಂದುಲ್ಲ ನನ್ನ ಆಂಡ್ ಎಂಕಲೊಂಜಿ ಟೆಂಪಲ್ ರನ್ ಅಂದೆ ಪನೋಲಿ ಮಾತ ದೇವರನ ಒಂಜಿ ದರ್ಶನ ಪಡೆದು ಒಂಥರ ಮನಸ್ಸಿಗೆ ಶಾಂತಿ ಸಿಕ್ಕಿಡು ಈ ದೇವಸ್ಥಾನಕ್ಕೆ ಬರಂದಿನಗುಲು ಏರ್ಲ ಇಜ್ಜೆರೆ ಎಂಕು ಗೊತ್ತಿತ್ತಿನ ಪ್ರಕಾರ ಎರಡಲ್ಲ ನನ್ನಲ್ಲ ಬತ್ತಿತ್ತು ಜರಡೆ ಈ ಒಂಜಿ ದೇವಸ್ಥಾನಕ್ಕೂ ಖಂಡಿತ ಭೇಟಿ ಕೋರ್ಲೆ ಅಂತ ಪನೊಂದು ಇನ್ನಿತ ಈ ಒಂಜಿ ವ್ಲಾಗ್ ನಾನು ಎಡೆಗೆ ಏನು ಮಾಡ್ತದಲ್ಲ ನನ್ನ ಒಂಜಾತೆ ಡೆಡ್ ಜಾಗೋಲೆಗೆ ಏನು ಪೋದುದು ನಿಕಲೆಗ್ ವೀಡಿಯೋಸ್ ನಾನು ಪಾಡು ನಂಚಿತ್ತಿನ ಪ್ರಯತ್ನ ಮಲ್ಪ ಅಂಚೆನಿ ಕುಕ್ಕಿಂಗ್ ವೀಡಿಯೋಸ್ಲ ನಾನು ಈ ತಿಂಗಳು ಬರ್ಪುಡು ಪನೊಂದು ಏನ ಈ ಒಂಜಿ ವೀಡಿಯೋನ ಎಡೆಗೆ ಏನು ಮಾಡ್ತದಲ್ಲ ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಬಾಯ್ ಬಾಯ್.